ಪೂರೆಗಳ ಸ್ವಾಗತ ಅಂಚನೆ ಏಪಲ ಕುಷ್ಟು ಪ್ಲೈ ಏಪಲ ತೇಳ್ತು ಪ್ಲೈ ಏನ ಬದ್ರೆ ಅಶ್ವತ್ಥ ಜೀಪಂಡ ಇತ್ತೆ ಗಂಟೆದ ಗಂಟೆ ನೋಡ ಕರೆಕ್ಟ್ 1 ಗಂಟೆ ಆತನೆ ಇತ್ತೆ ಕ್ಲೋಸಿಂಗ್ ಟೈಮ್ ಆತನೆ ನಮ್ಮ ಹೋಟೆಲ್ ಫುಡ್ ಕಾರ್ನರ್ ಗೋಳಿದಡ್ಕ ಬೈಯಡ್ 5:30 ಸುರಾಯಿನ ರಾತ್ರಿ 2 ಗಂಟೆ 1.5 ಗಂಟೆ ಹೊರತು ಈ ಹೋಟೆಲ್ ಓಪನ್ ಆದುಂಡು ಬತ್ತನ ಬಾರಿ ಪೋರ್ಲುಡು ಕೋರಿ ರೊಟ್ಟಿ ಬುಕಾಯ್ತಾ ನೋಡಿ ಒರಿ ಒನ್ಲೆ ಹಾಯ್ ಫ್ರೆಂಡ್ಸ್ ಬೈಯಡ್ 5:30 ಸುರಾಯಿನ ರಾತ್ರಿ ಮಿಡ್ ನೈಟ್ 1 ಗಂಟೆ 1:15 ಮುಟ್ಟ ಈ ಹೋಟೆಲ್ ಓಪನ್ ಆದುಂಡು ಫುಡ್ ಕಾರ್ನರ್ ತಟ್ಟೆಗಡ ಓಪನ್ ಆದುಂಡು ಬಾರಿ ಪೊರ್ಲುಡು ನೀರು ದೋಸೆ ಪುಳಿ ಮುಂಚಿ ಈಗ ಕೋರಿಗಾಸಿ ಇಪ್ಪುಂಡು ಅಂಚನೆ ಹೊರ ಸ್ನಾಕ್ ಉಪ್ಪುಂಡು ಅಂಚನೆ ಬಾರಿ ಪೊರ್ಲದ ಒಂಜಿ ಹೋಟೆಲ್ ಬತ್ತದ ನಾನಿಕ್ಲಿ ಬಂಜಿ ನಿಲಿಕ್ಕೆ ಕಡಿಮೆ ಪೈಸೆಡ್ ತಿನ್ನೋಳಿ ಅದಾ ಎಸ್ ಅದ ಮೂಲು ಓನರ್ ಪಾತ್ರೆ ಹಾಕೊಂಡ್ರಲೆ ಅಂಚನಿತ ಗಂಟೆದ ಗಂಟೆ ನಮ್ಡ ಕರೆಕ್ಟ್ 1 ಗಂಟೆ ಅಂಡ್ ಇತ್ತ ಕ್ಲೋಸಿಂಗ್ ಟೈಮ್ ನಮ್ಮ ಹೋಟೆಲ್ ಫುಡ್ ಕಾರ್ನರ್ ಗೋಳಿದಡ್ಕ ನೀರು ದೋಸೆ ಸಾದ ದೋಸೆ ಹಿಡಿದುಕದಾಯ್ತಾ ಆಮ್ಲೆಟ್ ಹಾಫ್ ಬಾಯ್ಲ್ ಚಾ ಟೀ ಪೂರ ಒಪ್ಪುಣೆ ಮುರಾಯಿಂದ ಲಾಗ್ ಇಟ್ಲ ಪಂತೆ ಒಂಜಿ ಕ್ಲೋಸಿಂಗ್ ಟೈಮ್ ಒಂಜಿ ಲಾಗ್ ಒಂಜಿ ಎಲ್ಲೆ ಕುಟ್ಟಿ ಲಾಗ್ ಅಂಚನೆ ಇತ್ತೆ ಕ್ಲೋಸಿಂಗ್ ಆಂಡ್ ಇತ್ತ ಒಂಜಿ ಜನ ಬತ್ತಿರ್ತಾರೆ ಅಕ್ಲೆ ಬಾರಿ ಪೊರ್ಲಾದನೆ ಅಕ್ಲೆ ಪೋಯಿರ್ಸಿ ಈತ ಅಂಚನೆ ಇತ್ತೆ ಲಾಸ್ಟ್ಗೆ ಪಾತ್ರೆ ಬರೋದಕ್ಕೊಂದುಲ್ಲೆ ನನ್ನೆ ಇರ್ಲದ ಈ ಪಾಯಿಂಟ್ ಈ ರೀತಿ ಉಂಡು ಇತ್ತ ಕ್ಲೋಸಿಂಗ್ ಟೈಮು ಅಂಚನೆ ಮೂಲು ಕುಳ್ಳುದಲ ತಿನ್ನೋಲಿ ಬಾರಿ ಪೊರ್ಲುಡು ಒಂಜಿ ಕೋರಿ ರೊಟ್ಟಿಲದ ತೊಂದು ಒಂಜಿ ಚಾಯಲದ ತೊಂಡು ಬಾರಿ ಪೊರ್ಲುಡು ನಿಗ್ಲೈ ತಿನ್ನೋಲಿ ಒಂಜಿ ಒಯ್ಬುಡೆ ರೋಡುಡೆ ಗಾಡಿಲ ಹೋಗ್ಬಿಡು ಮೂಲು ಕೋರಿ ರೊಟ್ಟಿಲ ತಿನ್ನೋಲಿ ಅಂಚನೆ ಒಯ್ಬು ಉಳ ಇಲ್ಲ ಸೀಟ್ ಉಂಡು ಏನು ತೂಪದೆ ಮೂರ ಲಾಗ್ಡ್ ಬೋಂಡ ತೂಪವೆ ಕ್ಲೋಸಿಂಗ್ ಟೈಮ್ ಆಂಡ್ ಅಂಚನೆ ಪಾತ್ರೆ ಪೂರ ತೆಕ್ಕೊಂದುಲ್ಲ ನಮ್ಮ ಅಂಚನೆ ಪೂರ ಕ್ಲೀನಿಂಗ್ ಪೂರ ಮಾತಂದುಲ್ಲ ಕಜೋ ಪೂರ ಬೇಜೊಂದುಲ್ಲ ಮೂಲ ಕುಳ್ಳುದು ತಿನ್ನೋಲಿ ಮೆನು ಪೂರ ಮೂಲುಂಡು ನೆನಕೊಂಡ ಓ ಇಲ್ಲಡೆ ಕೈಲಿ ಅಂದ್ವ ದೆಕ್ಕುಣ 1 ಗಂಟೆದ ಪೊರತು ಎರಡು ಕುಪ್ಪಿದ ಗ್ಲಾಸ್ ಉಂಡು ದೆಪ್ಪೊಡು ಕುಪ್ಪಿದ ಗ್ಲಾಸ್ ಮೂಳುದಿರೋಡು ಸೋ ಕುಡೆ ದಿಡೋಡು ಸೋ ಹೊಯ್ನಿ ದೆಕ್ಕುಣವ ಗಾಡಿ ಗಾಡಿ ಮೇಡತ ಫುಡ್ ಕಾರ್ನರ್ ಗೋಳಿದರ್ಕನು ಕ್ಲೋಸ್ ಆಗೋಲ್ಲ ಇತ್ತ ಗಂಟೆ ಮಂಟ ಕರೆಕ್ಟ್ 1 ಗಂಟೆ ಆತಲೆ ಅಂಚನೆ ಅವಳು ಅನ್ನೆ ಪಾತ್ರೆ ಹೋಗ್ಲಿ ಫ್ರೆಂಡ್ ಅವಳು ಕ್ಲೀನ್ ಮಾಡ್ಕೋಗ್ಲಿ ಅವಳು ಕಜೋ ಅಂತ ಇಜ್ಜಿ ಆತು ಪೋರ್ಲು ಪುಣ ಒಂಜಿ ಜಾಗ ಆತಲೆ ಬೈಯಡ್ 5:30 ಸುರಾಯಿನ ರಾತ್ರಿ 1 ಗಂಟೆ 1:15 ಮುಟ್ಟ ಈ ಫುಡ್ ಕಾರ್ನರ್ ಗೋಳಿದರ್ಕ ಉಪ್ಪುಂಡು ಬಾರಿ ಪೊರ್ಲುಡೆ ಉಪ್ಪುಡು ಬಾರಿ ಪೊರ್ಲುಡು ಬಂಜಿ ದಿಲಿಕ್ಕೆ ಕಡಿಮೆ ಪೈಸೆಡ್ ತಿನ್ನೋಳಿ ರೋಡುಡೆ ಬತ್ತಂಡ ಮಿಸ್ ಮನ್ಪೊಡ್ಚಿ ಮಸ್ಟ್ ಬಲೆ ತುಳುನಾಡದ ಕೋರಿ ರೊಟ್ಟಿ ಉಂಡು ಪುಳಿ ಮುಂಚುಂಡು ಅಂಚನೆ ಹಾಫ್ ಬಾಯ್ಲ್ ಉಂಡು ಆಮ್ಲೆಟ್ ಉಂಡು ಚಾ ಉಂಡು ಸೋಡಾ ಸರ್ಬತ್ತುಂಡು ಕಾಫಿ ಉಂಡು ಐದು ದುಃಖದಾಯ್ತು ಉಂಡು ಪುಂಡಿ ಉಂಡು ನಮ್ಮ ಗಡಿನಾಡ ಪುಂಡಿ ಗಸಿಲ ಟೇಸ್ಟ್ ಮಾಡ್ತಾರೆ ಬಾರಿ ಪೊರ್ಲವನು ಪುರೆಗಳ ಗೊತ್ತುಪ್ಪು ನಮ್ಮ ಕ್ಲೋಸ್ ಪೂರ ಮಾಡ್ತದ ಲೈತನ ಅದು ಪೂರ ಆಡಿಪು ಅದ ರನ್ನಿಂಗ್ ಇರೋದು ಇದೆ ಪಸಾರ ಅಂದರು ಒಂಜಿ ಮಾಯಿ ಪಾಬಿಡುಂಟ ಕೊಡೆ ರೋಡ್ ಪಂಜಿರ್ತಾನೆ ಐಸ ಗೊತ್ತಾನ ಬೋಲ್ದು ತಗೊಂಡು ಮೊಹಲ್ಲು ಬೋಲ್ದು ಹಾ ಫುಲ್ ದಾಖಲೆ ಇಲ್ಲದಲ್ಲೇ ಹೋಯ್ತು ಕೊಡೆ ನಡ್ತೋದು ಮಿಲ್ಲಂಡೆ ಕಡೆ ಕೆಲಸ ಇತ್ತು ಗಂಟೆದ ಗಂಟೆ ಮಂಟ ಕರೆಕ್ಟ್ 1:20 ನಾನು ಸೀದಾ ಕ್ಲೋಸ್ ಮತ್ತು ಸೀದಾ ಇಲ್ಲಡೆ പോയി ಬೈಕ್ ಹಿಡಿದು ಸೀದಾ ಇಲ್ಲಡೆ പോയി ನಾನು ಎಲ್ಲ ಬೊಳುಪು ತೂಕ ಫ್ರೆಂಡ್ಸ್ ಅಂಚೆ ಮೂಲು ಒಂದು ಏರ್ನೆ ನೀ ಇಲ್ಲಡೆ ಸನಿಯೇ ಕ್ಲೋಸ್ ಮಂತು ಸೀದಾ ಇಲ್ಲಡೆ പോയി ಫ್ರೆಂಡ್ಸ್ ಇಲ್ಲೆಡೆತ್ತಿನ ಗಂಟೆ ಮಂಡ ಕರೆಕ್ಟ್ 1 ಗಂಟೆಲ 55 ನಿಮಿಷ ಅಂಡು ಒಂಜಿ ವಿಮಾನ ಪೋಂದುಂಡು ಇರ್ಲು ಒಳೆ ಪೋದುಂಡು ಅಂಚನೆ ನನ್ನ ಜೆಪ್ಪುಗ ಚೂರು ಚೂರು ಮೀದು ಹೊರ ಮೀತೆ ಮೀೋಡ ನನ್ನ ಎಲ್ಲ ಬಲ್ಪು ಮೀ ಕಥ ಇತ ಜೆಪ್ಪುಗ ಫ್ರೆಂಡ್ಸ್ ಏಪಲ ಮೀಂಡ ಸರಿ ಆವಾದು ಇದರ ಜೆಪ್ಪುಗ
ನೀವು ವರ ಮೊನೆ ಊರ ದೆಕ್ಕದು ಮೊನೆ ಎಂಚಾತನ ಗೊತ್ತನ ಗೊಬ್ಬರ ತುಂಬನ ಆತನ ಬೆಗಾರದ ಹೆಂಗೆ ಚೂರು ಬೆಗಾರನ ಪೂರ ಜಾಸ್ತಿ ಫ್ರೆಂಡ್ಸ್ ಅಂಚನೆ ನಮ್ಮೇಲದ ಜೂಲಿ ಒಲುಂಡು ವರ ತೂಪಾಗ ಇರ್ಲಿ ಎಂಚ ಜೆಪ್ಪುನು ತೂಪಾಗ ಜೂಲಿಲ ಜಾನಿಲ ಇರ್ಲಿ ಎಂಚ ಜೆಪ್ಪು ನಮ್ಮೇಲದ ಜೂಲಿ ಅಕ್ಕ ಮೂಲುಂಡು ಜಾನಿ ಅಕ್ಕ ಅವಲುಂಡು ಅವು ಮೆಗ್ದಿ ಆಯ್ ಎಲ್ಲ ಗುಡ್ ನೈಟ್ ಅಲ್ಲ ಇದು ತಿಂದತ್ತ ಬೇ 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 ಚೂರು ಉಪ್ಪಾದ್ರದ ಜಾನಿ ಅಕ್ಕ ಗುಡ್ ನೈಟ್ ಏನು ಎಲ್ಲ ಬಲ್ಬೂಪ ಅಂಚನೆ ಗೇಟಿಗೆ ಬೀಗ ಪಾಡ್ಕ ಬೀಗ ಉರುಂಡು ಅಂಚನೆ ಎಲ್ಲ ಬೊಳುಪುಗು ತೂಕ ಫ್ರೆಂಡ್ಸ್ ಆಡಿ ಉಂಟ ಪೂರೆಗ್ಲ ಗುಡ್ ನೈಟ್ ಗುಡ್ ನೈಟ್ ಈ ಪೊರ್ತುಗು ಜಪ್ಪುನಾಗ್ಲಿ ಗುಡ್ ನೈಟ್ ಇತ್ತೆ ಗಂಟೆ ಅನ್ಮಂಡ ಕರೆಕ್ಟ್ 1:25 ಆತನು ಒಣಸೂರ ಆತಜಿ ಕಜಿಪುದೈತ ಬಂಡ ಕೋಡೆ ಏರ್ಲದ ಬಂಗುಡೆ ಸಾರಲ ಗಂಜಿ ಊಟಲ ಉಂಡು ಒಣಸೂರ ಆತಜಿ ಇಲ್ಲಲೇರು ಮಂತುಳ್ಳೇರು ಮಂಡಂಡ ಅಮ್ಮ ಒಳ್ಳೆರು ಯಾನ್ ಒಳ್ಳೆ ಎನ್ನ ಫ್ರೆಂಡ್ ಐನ ಪ್ರಮೋದುಲ ಜೆತ್ತದೆ ಐತೆ ಚೆಂಡೆ ಬೊಟ್ಟುದು ಬತ್ತನ ಆತೆ ಒಂಜಿ ಫಂಕ್ಷನ್ದ ಚೆಂಡೆ ಎತ್ತನ ಏನು ಬೊಟ್ಟುದು ಬತ್ತನ ಆತೆ ಅಂಚನೆ ನನ್ನ ಒಣಸೂರ ಹೊಂತದವಂಡು ಚೂರು ಲಕ್ಕನ ಲೇಟ್ ಆಂಡ್ ಕೊಡೆ ಬಣ್ಣ ಚೂರು ಲೇಟ್ ಅಂಚನೆ ಇನಿತ ಲಾಗ್ಲ ಕೊಡೆದ ಇರ್ಲದ ಲಾಗ್ಲ ಸೇರ್ಬೋದು ಒಂಜಿ ವಿಡಿಯೋ ಮಿನಿ ಲಾಗ್ ನಿಗ್ಲ ಇಷ್ಟ ಲೈಕ್ ಮಾಡಿ ಶೇರ್ ಮಾಡಿ ಕಾಮೆಂಟ್ ಮಾಡಿ ಕಣ್ಣು ಪೂರ ಕೆಂಪಂಪಂದು ಒಂಜಿ ಅಜ್ಪ ವಣ್ಣಂಚ ಉಂಡು ಅಂಚನ ಬುದ್ಧಿವಂತ ಇಜ್ಜಿ ಅಂಡಲ ಒಂಜಿ ಕಾಮಿಡಿ ಪನ್ನೆ ಏಪಲ ಕುಷ್ಟು ಪ್ಲೇ ಬಾಯ್ ಬಾಯ್.